ನಮಸ್ಕಾರ CountNCook ಪರವಾದ ತುಳುನಾಡ್ತಾ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೇಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಎಂತಟ್ಟಿಲು ಬಾರಿ ಒಂಜಿ ಸುಲಭದ ಚಿಕನ್ ಲಾಲಿಪಾಪ್ ಬಯ್ಯದ ಬಾಜಲ್ದಟ್ಟು ನೆತ್ತಿಡ್ದು ಲಾಯ್ಕ್ ಬೇತೆದಾಲ ಒಪ್ಪಂದು ಇತ್ತುಂಡ ನಮಕ್ ಕಮೆಂಟ್ಸ್ ತೆರಿಪಾಲೆ ನಿಕ್ಲೆ ವಿಡಿಯೋ ಇಷ್ಟ ಆಯ್ನಲ್ ಲೈಕ್ ಕರ್ರೆ ಖಂಡಿತ ಮರೆಪಡೆ ಜಾಸ್ತಿ ಇಷ್ಟ ಆಯ್ನಲ್ ದೋಸ್ತಿ ಆಡ್ಲೇಡ ಶೇರ್ಲ ಮಲ್ಪ್ಲೆ ಅಂಚನೆ CountNCook ಪುದಡಿತ್ತಿನ ಅಂಚಿತ್ತಿನ ನಮ್ಮ ಫೇಸ್ಬುಕ್ ಪೇಜ್ ಉಂಡತೆ ಅಲ್ಪಲ ನಮ್ಮನ್ನು ಫಾಲೋ ಮಲ್ಪೆರೆ ಖಂಡಿತ ಮರೆಪಡೆ ಸಿರ್ಕಾದ ಒಂದು ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯ ನಮಗೆ ನಮ್ಮ ತಿರಿಯಂಗ ಇಂತಟ್ಟಿಲ್ಗೆ ನಮ್ಮ 30 ಲಾಲಿಪಾಪ್ ಗಲಸದ ರಡ್ಡು ಕಿಲತೆ ಇಡ್ಲ ಒಂತ ಜಾಸ್ತಿ ಉಂಡು ನೆಟ್ ಚರ್ಮ ಇಜ್ಜಿ ಆಂಡ ಚರ್ಮ ಇತ್ತಿನ ಲಾಲಿಪಾಪ್ ಬಾರಿ ಲಾಕ್ ಹಾಪಂಡು ಪುಡಿ ಮಸಾಲೆಡ್ ಒಂಜಿಲಿ ಚೆಂಚೆಡ್ ಪತ್ತನಾಥ ಎಡ್ಡೆ ಮುಂಚಿದ ಪುಡಿ ಒಂಜೆರೆ ಮಲ್ಲ ಚೆಂಚೆಡ್ ಪತ್ತನಾಥ ಕೆಂಪುಂಚಿದ ಪುಡಿ ಒಂಜಿ ಮಲ್ಲ ಚೆಂಚೆಡ್ ಪತ್ತನಾಥ ಕಡು ಸೋಯಾ ಸಾಸ್ ಅಂಚನೆ ನಮೈನಿ ಒಂಜಿ ಮಲ್ಲ ಚೆಂಚೆಡ್ ಪತ್ತನಾಥ ಆ್ಯಪಲ್ ಸೈಡರ್ ವಿನೆಗರ್ ಗಲಸದ ನಿಕ್ಲೆನ ಇಲ್ಲಡಿತ್ತಿನ ವಿನೆಗರ್ ಗಲಸಲೆ ಅಂಟು ಕೊರ್ರೆ ಮೂಜಿ ಮಲ್ಲ ಚೆಂಚೆಡ್ ಪತ್ತನಾಥ ಮೈದಾ ಹಿಟ್ಟು ಅಂಚನೆ ಮೂಜಿ ಮಲ್ಲ ಚೆಂಚೆಡ್ ಪತ್ತನಾಥ ಕಾರ್ನ್ ಫ್ಲವರ್ ಎರಡು ಮಲ್ಲ ಚೆಂಚೆಡ್ ಪತ್ತನಾಥ ಎಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ರೆಸ್ಟೋರೆಂಟ್ದಲಕ ಬಣ್ಣ ಕೊರ್ರೆಗ್ ಕೆಂಪು ಫುಡ್ ಕಲರ್ ಮಸಾಲೆ ಕೋರಿಗ್ ಪತ್ತೆರೆಗ್ ತೆತ್ತಿಡ್ದು ಮಿತ್ತು ಅಂಟದಂಶ ಕೊರ್ರೆ ಬೇತೆದಾಲ ಇಜ್ಜಿ ರಡ್ಡೆದಾತ ಪಜ್ಜಿ ತೆತ್ತಿ ಗಲಸ್ಲೆ ಉಪ್ಪು ರುಚಿಕ್ ತಕ್ಕ ಕಾಯಾವೇರೆಗ್ ನಮ್ಮ 1 ಲೀಟರ್ ಸನ್ಫ್ಲವರ್ ಎಣ್ಣೆ ಗಲಸದ ಆಂಡ ತೆಲ್ಪು ಕೋಟಿಂಗ್ ಆಯ್ನೆ ಹಿಡ್ದ ಅವರ ಲಾಲಿಪಾಪ್ 50 ಗ್ರಾಮ್ಸ್ ದಾತ್ ಮಾತ್ರ ಒಯ್ತೊಂದೀನಿ ಇತ್ತೆ ಲಾಲಿಪಾಪ್ನ ಮ್ಯಾರಿನೇಟ್ ಮಲ್ಪಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಮಲ್ಲ ತಾಟಡ್ದೆ ತೊನ್ಲೆ ಈತ ಪ್ರಮಾಣದ ಲಾಲಿಪಾಪ್ಗೆ ಐನಿ ಎಲ್ಲಿಯ ಗೀಸಿಡ್ ಚಮಚದಾತ ಉಪ್ಪು ಸರಿ ಆಪುಂಡು ಇತ್ತೆ ಸೋಯಾ ಸಾಸ್ ಮೈಪ್ಲೆ ಅಂಚನೆ ವಿನೆಗರ್ ಇಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಎಡೆ ಮುಂಚಿದ ಪುಡಿ ಕೆಂಪು ಮುಂಚಿದ ಪುಡಿ ಕೆಂಪು ಫುಡ್ ಕಲರ್ ರೆಡ್ ಪಜ್ಜಿ ತೆತ್ತಿನ ಪುಡತ್ ಪಾಡ್ಲೆ ಮೈದಾ ಹಿಟ್ಟು ಅಂಚಿನ ಕಾರ್ನ್ ಫ್ಲವರ್ ಇತ್ತೆ ಲಾಲಿಪಾಪನ್ನು ಮಸಾಲೆ ದೊಡ್ಡ ಲಾಯ್ಕ್ ಕೋಟ್ ಮಲ್ಪ್ಲೆ ಒಂಜಿ ವೇಳೆ ಮರತ್ ಪೋದಿತ್ತಂಡ ನೆನಪು ಮಲ್ಪೆರೆಗೆ ಭಯಕ್ಕುವೆ ನಿಕ್ಲೆ ವಿಡಿಯೋ ಇಷ್ಟ ಆಯ್ನಲ್ಲ ಲೈಕ್ ಕೊರ್ರೆ ಖಂಡಿತ ಮರೆಪಡೆ ದೋಸ್ತಿ ಆಡ್ಲೇಡ ಅಂಚನೆ ಶೇರ್ ಮಲ್ಪ್ಲೆ ಇತ್ತೆ ಮಸ್ತ್ ನೀರು ಇತ್ಲಕೊಂಡತೆ ಮಲ್ಲೆ ಇಜ್ಜಿ ಒಂತೆ ಕಾರ್ನ್ ಫ್ಲವರ್ ಪಾಡ್ಲೆ ಅಂಚನೆ ಒಂತೆ ಮೈದಾ ಹಿಟ್ಟು ಪಾಡ್ದು ಕೂಡವರ ಲಾಯ್ಕ್ ಕೋಟ್ ಮಲ್ಪ್ಲೆ ಒಟ್ಟಾರೆ ನಮಕ್ ಕಬಾಬ್ದ ಲಕ್ಕ ಬರುಡ್ತಲೆ ಅಂಚನೆ ನಮ್ಮ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ನು ಹೊರ ತೂಲೆ ಅಲ್ಪ ಮಸ್ತ್ ಪ್ಲೇ ಲಿಸ್ಟ್ ಉಂಡು ನಿಕ್ಲೆ ಇಷ್ಟ ಬತ್ತಿನ ರೆಸಿಪೀಸ್ ಆ ಪ್ಲೇ ಲಿಸ್ಟನ್ನು ತೂದು ಟ್ರೈ ಮಲ್ಪೊಲಿ ಲಾಲಿಪಾಪ್ ಮಸಾಲೆನ ಒಯ್ತೊಂಡು ಡಾಂಡ ಒಂದೇ ನಿಕ್ಲು ಅರ್ಧ ಗಂಟೆ ಆಂಡಲ ಇಂಚಿನದಿಲೆ ಲಾಲಿಪಾಪ್ಸ್ ಕಾಯ ಹೊಡ್ದುಂಬು ಸನ್ಫ್ಲವರ್ ಎಣ್ಣೆಯನ್ನು ಕಡಿಮೆ 5 ನಿಮಿಷ ಆಂಡಲ ಹದ ಆತೋಟು ಬೆಚ್ಚವರದಿಲೆ ತುಲೆ ಎಣ್ಣೆ ಕಾಯ್ದಿಜ್ಜಿ ಕಾಪಗ ಒಂದು ಬಾರಿ ಮುಖ್ಯ ನಿಕ್ಕಲು ಬೆಚ್ಚಾವನ್ನ ಎಣ್ಣೆಗೆ ಲಾಲಿಪಾಪ್ಸ್ಗೆ ಬಿಡ್ರೆ ಪೋಯೆರಡ ಮಸಾಲೆ ಮಾತ್ರ ಎಣ್ಣೆಗೆ ಬಿಡೋ ಬರ್ಕೊಂಡು ಇತ್ತೆ ಎಣ್ಣೆ ಕಾಯ್ದಲಕ್ಕ ತೋಜುಂಡು ಅಮಸರ ಬೊಡ್ಚಿ ಒಂಜಿ ಲಾಲಿಪಾಪನ್ನು ಬಿಡ್ತುಲೆ ಇತ್ತಲಾಯ್ಕ ಚಿರ್ಚಿರ ಒಂದುಂಡತೆ ಅಂಚಿನ ಮಸಾಲೆ ಎಣ್ಣೆಗೆ ಬುಡೊಂದು ಜತೆ ಪಂಡ ಎಣ್ಣೆ ಕಾಯ್ದಂಡ ಅರ್ಥ ಇತ್ತೆ ಒರಿದ್ನ ಲಾಲಿಪಾಪ್ಸ್ ಬುಡಲಿ
ತುಲೆ ಒವೇ ಕಾರಣಗ ಅವಡ ಒಂಜಾತು ಲಾಲಿಪಾಪ್ಸನ್ನು ಕಡಿಮೆ ಎಣ್ಣೆಡು ಬಿಡ್ರೆ ಪೋವಡೆ ಅಂಚ ಮಲ್ಪನೆ ಹಿಡ್ದ ಅವರ ಎಣ್ಣೆದ ತಾಪ ರಪಕ್ಕ ಕಡಿಮೆ ಹಾಕ್ಕೊಂಡು ಬಕ್ಕ ಮಸಾಲೆ ಮತ್ತ ಕೂರಿನ ಬುಡುಂಬರ್ಕೊಂಡು ಉದಾಹರಣೆಗೆ ನಿಕ್ಲಿನ ಕಣ್ಣೆದುರುಡಿತ್ನ ಬಣ್ಣೆಲೆಡು 1 ಲೀಟರ್ ದಾತ್ ಸನ್ಫ್ಲವರ್ ಎಣ್ಣೆ ಉಂಡು ಆಂಡ ನಮ್ಮ ಹೊರಕ್ಕೂ ಕೇವಲ ಆಜಿ ಲಾಲಿಪಾಪ್ಸ್ ಮಾತ್ರ ಕಾಯ ಒಂದಲ್ಲ ತುಲೆ ಲಾಲಿಪಾಪ್ಸ್ ಎಣ್ಣೆ ಮುರ್ಕದ್ ನೀಡಿದವರ ಮಕ್ಪುನ ಪತ್ತುನ ಅಗತ್ಯಜ್ಜೆ ತುಲೆ ಕುಡಂಜಿ ವಿಷಯದ ಬಗ್ಗೆ ಗಮನ ಕೊರ್ಲೆ ಕಾಯವನಗ ತೂ ಹದ ಒಪ್ಪಡ ಮಸ್ತ್ ಕಡಿಮೆಲ ಬಡ್ಚಿ ಮಸ್ತ್ ಜಾಸ್ತಿಲ ಬಡ್ಚಿ ಮಸ್ತ್ ಜಾಸ್ತಿ ಎತ್ತಿನಲ್ಲ ಲಾಲಿಪಾಪ್ ಉಲಾಯ್ಡೆ ಕಾಯುಜಿ ಮಸ್ತ್ ಕಡಿಮೆ ಎತ್ತಿನಲ್ಲ ಎಣ್ಣೆ ಸರಾಗು ಹೋಯ್ತಮ್ಮಂಡು ಲಾಲಿಪಾಪ್ಸ್ ಲಾಯ್ಕಾಯ್ದಣ ನನ್ನ ದೆಪ್ಪೊಲಿ ನಿಕ್ಲಿಕ್ಕೆ ತೋಚುಪಾವೆ ಬಣ್ಣ ಈ ನಮನೆ ಬಂದಾಗ ಲಾಲಿಪಾಪ್ಸ್ನ ದೆಪ್ಪೊಲಿ ಒಂದು ಪಿದಾಡ್ ಕರ್ಕುರ ಆದೊಪ್ಪುಂಡು ಉಲಾಯ್ಡೆ ಲಾಯ್ಕ ಮೆದು ಆದೊಪ್ಪುಂಡು ಬೊಕತೂಲಿ ಲಾಲಿಪಾಪ್ದ ಮಿತ್ತು ಕೋಟಿಂಗ್ ಭಾರಿ ತೆಲುಗು ಉಂಡು ಇಂಚ ಮಲ್ಪನೆ ಹಿಡಿದವರ ರುಚಿ ಲಾಯ್ಕ ಹಾಪುಂಡು ಮಸ್ತ್ ದಪ್ಪ ಎತ್ನ ಕೋಟಿಂಗ್ ಲಾಯ್ಕ ಹಾಪುಜಿ ಅಂಚಿನ ಎಣ್ಣೆ ತುಲೆ ಏತ್ ಕ್ಲೀನ್ ಆದುಂಡು ಅವದಾಯ ಪಂಡ ಕೋಟಿಂಗ್ ಸರಿ ಎತ್ತಿನಲ್ಲ ಸರಿ ಕಾಯನಲ್ಲ ಎಣ್ಣೆ ಜಾಸ್ತಿ ಹಾಳಾಪುಜಿ ಒಂದೇ ನಮನೆ ಒರಿಜಿನ ಲಾಲಿಪಾಪ್ಸ್ನ ಕಾಯಲೆ ಅಂಚನೆ ನಮ್ಮ ಸುಮಾರು 4 ವರ್ಷದಂಬು ಅಪ್ಲೋಡ್ ಮಲ್ದಿನಂಚಿತ್ತಿನ ಬ್ರೆಡ್ ಕ್ರಮ್ಸ್ಡ್ ಕೋಟ್ ಮಲ್ದಿನಂಚಿತ್ತಿನ ಲಾಲಿಪಾಪ್ ರೆಸಿಪಿ ತೂಲೆ ನಿಕ್ಲೆ ಇಷ್ಟ ಬತ್ತಿನ ರೆಸಿಪಿ ಇಲ್ಲಡೆ ಟ್ರೈ ಮಲ್ಪಲೆ ಹೇ ಚಿಕನ್ ಲಾಲಿಪಾಪ್ಸ್ ತಯಾರಾತಂಡೆ ಈ ರೆಸಿಪಿ ನಿಕ್ಲಿ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿ ಪಾಲೆ ಏನು ಚಾತನ ಪಂಡೆದ ನೆಟ್ 100 ಗ್ರಾಮ್ಸ್ ಸುಮಾರು 194 ಕಿಲೋ ಕ್ಯಾಲರೀಸ್ ಉಂಡು ಒಂಜಿ ಲಾಲಿಪಾಪ್ಡ್ ಹೆಚ್ಚು ಕಡಿಮೆ 102 ಕಿಲೋ ಕ್ಯಾಲರೀಸ್ ಉಂಡು ಅಂಚಿನ ನಿಕ್ಲಿನ ಕಣ್ಣೆದುರುಡಿತ್ನ ತಟ್ಟೆಡು 142 ಕಿಲೋ ಕ್ಯಾಲರೀಸ್ ಉಂಡು ಇಂಚಿನ ಕೊಡಲಾತ ರೆಸಿಪಿಗಳಿಗಾದ CountNCook ಪುದಡಿತ್ತಿನ ನಮ್ಮ ಫೇಸ್ಬುಕ್ ಪೇಜನ್ನು ಫಾಲೋ ಮಲ್ಪರೆ ಖಂಡಿತ ಮರಪಡೆ ಸ್ವಲ್ಪ ಚಾವ್ ಗುಡ್ ಬೈ.